ಕಣ್ಣು ಮುಚ್ಚೋ ಕಂಡ ಗುಮ್ಮ ಬರ್ತಾನೆ ಅನಾಥ ಮಗುವಾದೆ ನಾನು, ಅಪ್ಪನೂ ಅಮ್ಮನೂ ಇಲ್ಲ, ಅಣ್ಣನೂ ತಮ್ಮನೂ ಇಲ್ಲ, ಭಿಕಾರಿ ದೊರೆಯಾದೆ ನಾನು, ಅತ್ತರೆ ಮುದ್ದಿಸೋರಿಲ್ಲ, ಸತ್ತರೆ ಹೊದ್ದಿಸೋರಿಲ್ಲ. ದಾದೆ ಮಂಡೆ చెడుల ರೀ ಇಲ್ಲಡೆ ಪೋಂದೆ ಮುದ್ದಿನಾಂಡಿಗೆ దాదంత పనుపును మారాయ ఇంకొవ్వుల పొడిచిందే ఉందుండు ఓలాండల పొద్దు సైక్కంద ఉందుండు ಅಂಚಿತ್ತಿನ ದಾದಾಣ ಮಾರ ನಿಕ್ ಎಂಕಿಲಿಲ್ಲಡಿ ಏಪಲ ಜಾಗಿ ಜಾಗಿ ಬಂದು ಆಸ್ತಿದ ಗಲಾಟೆ ಮಾರಾಯ ಒಕ್ಕಡೆ ನಮ್ಮ ನೆಕ್ ಪುರ ದಾಯೆ ಗಲಾಟೆ ಮಲ್ಪುನ ಇನಿತ್ತಿನ ನರ ಮನೆಯಲ್ಲೇ ಇಪ್ಪುಜೆ ನಮ್ಮ ಈ ಲಡಾಯಿ ಮಲ್ತು ಈ ಆಸ್ತಿನ ಪುರ ನಮ್ಮ ಪೋನಾಗ ಕೊನಪ್ಪನ ಅಂಚಂಡಿ ಇರ್ನ ಒಂಜಕ್ರೆ ಕಂಗು ತೋಟ ಎಂಕು ಕೊರ್ಲೆ ಎನ್ನ ತೋಟ ನಿಕ್ಕದಾಯ ಗೊರಡಿಯಾ ಅಂಚಂಡಿ ಈರ್ ಪೋನ ಕೊನಪರ